ಆವಡೆ ನಮ್ಮ ಗ್ರಾಮುಡೆ ವೈಭವಡೆ ರಾಜ್ಯಭಾರ ಮಲ್ತೊಂದು ಬತ್ತನ ಚಿತ್ರ ಗ್ರಾಮ ದೇವರಾಯನ್ ಚಿತ್ರ ಮಾಗಣಪತಿ ಮಾಲಿಂಗೇಶ್ವರ ದೇವರನ ಮಹಾಪೂಜೆಗೆ ತರತಕ್ಕ ಒಂದು ನನ್ನ ಪ್ರಕಾರಡೆ ಈ ಕುಲಕ್ಕೆ ಕುಲದೇವತೆ ಎಂದು ಪಂಪಾದುಕೊರ್ನ ಚಿತ್ರ ಕುಲಮಾಸ್ತ್ರಿ ಅಮ್ಮನ ಪಾದಮೂಲಗೆ ಪುಡ್ಯನು ಪಾಡೊಂದು ನನ್ನ ಪ್ರಕಾರ ಕುಟುಂಬಗೆ ಕುಲದೈವಾದ ಮೇರೆ ಒಂದು ಬತ್ತನ ಚಿತ್ರ ಪರಮಾತ್ಮೆ ಬಬ್ಬರಿಯನ ನಿರ್ಪುನಂಜಿ ದುಂಬುದಿ ಒಂದು ನನ್ನ ಪ್ರಕಾರಡು ಸರ್ಪ ಲಕ್ಕತ್ತಿನ ಮನ್ನಡೆ ಮಾಣಿಕ್ಯ ಲಕ್ಕತ್ತಿನ ದೈವ ಅಂಬಾಡಿದ ಮರಳು ಜುಮಾದಿ ಬಂಟನ ಕಡ್ಸಲದ ಬಾಮಗೆ ತರತಕ್ಕ ಒಂದು ನನ್ನ ಪ್ರಕಾರಡು ದೈವರಾಜ ಕೋರ್ತಪ್ಪುನ ನಿರ್ಪುನು ಬತ್ತೊಂದು ಮೂಲನಾಗನೊಂಜಿ ಪಂತ ಸ್ಥಳದ ನಾಗಬ್ರಹ್ಮರನ ಸಾರಥ್ಯನೇ ತುಂಬುದಿ ಒಂದು ಸ್ವಾಮ್ಯಪ್ಪೆ ಮಂತ್ರಜಾವದಿಗೆ ತರತಕ್ಕ ಅದು ಬೆರಿಬಗ್ಗ ಅದು ಮಲ್ಪುಂಚಿತ್ತನ ಪ್ರಾರ್ಥನೆ ವಾಕಾಲದ ಮಣ್ಣ ಏನಿ ಕಾಲದ ಸತ್ಯನಾಭನ್ ಪಿರಡೆ ಮಠದ ಲೆಕ್ಕಾಚಾರ ಮನುಷ್ಯ ಮಾತ್ರ ಕೋಡದ ಆತದಿನೊಟ್ಟು ಮದಿಪೆರ ಸಾಧ್ಯವಾದ ಪೊಣ್ಣನ ಅಂಡಲ ಕಿರಿಯ ಬಾರಿ ಮನುಷ್ಯ ಮಾತ್ರ ಎನಿಕೆಲೆ ಮದಿಪೆರ ಸಾಧ್ಯ ದಾನೆ ನಿತಾತ ದಿನೊಟ್ಟು ಶೇಖರ್ಷಿಯಾನ ಹಿರಿತನದ ಸಂಸಾರಡು ನಮ್ಮಿಂಚಿತ್ತಿನ ಶಕ್ತಿಲಗೊಂಜಿ ಗಿಂಡದ ಪೇರು ಸಿರಿಸಿಂಗಾರದ ಸೇವನೆ ಕೊರಡು ಪನ್ಪಿಂಚಿತ್ತಿನ ನಿರ್ಣಯ ಗ್ರಾಮ ದೇವರನ ದಯ ನಿಗಲು ಮಾಯುಡು ಬುದ್ಧಿ ಪುಟ್ಟಾಯನ ಪ್ರಕಾರವಾದ ಕೊರಡು ಪನ್ಪಿಂಚಿತ್ತ ನಿರ್ಣಯಡು ಜತ್ತಪಿತಾಟ್ ನಂಚಿತ್ತಿನ ಕಾಲ ಸ್ವಾಮಿ ಅಪ್ಪೆ ಮಂತ್ರ ಜಾವದೆ ತೆನ್ಕಾಯಿ ಕೊಂಗಡ ದೇಶುಡು ಕುಂಟಾಲ ತಂತ್ರಿಲು ಜಪಕರಿತೊಂದಿತ್ತು ನಂಚಿತ್ತಿನ ಕಾಲ ಸುಣ್ಣದ ಕಲ್ಲದವರು ಆಧಾರ್ನ ಸೆರಂಗಗು ಬೂರೊಂಡ ಅಂಚಿತ್ತಿನ ಸತ್ಯಾಯಿನ ನಿನನು ಗುಬ್ಬಿ ದೇವರನ ಬಲತ್ತಿಡು ತುಂಕಂದ ಉಜ್ಜಲ್ಡು ಕರ್ಪು ಸ್ವಾಮಿ ಮುತ್ತಪ್ಪ ಸ್ವಾಮಿನ ಸಾನ್ನಿಧ್ಯುಡು ಭಕ್ತಿಡ ಆರಾಧನೆ ಕರ್ತೊಂದು ಬತ್ತೀರಿ ಇರುವ ಇಲ್ಲಿ ಇರಂದಾಲ ಪಟ್ಟುಡು ಕಾಂತು ಬೈದೆ ಬಾಳುಂದಿತ್ತಿನ ಕಾಲ ತಾರಿಡು ತಿಂಡೇಲಿ ಕಂಗಡು ಬಜ್ಜೇಯಿ ಉಂಟದ ಕೋರಿ ಒರಿಯಂದಿಂಚಿತ್ತಿನ ಕಾಲ ಪಚ್ಚ ಬಗೆಲ್ಡೆ ಮಾನವತಿ ಪುಣ್ಣುಲ್ನ ಮಾನನೇ ಹರಣ ಪಿಂಚಿತ್ತಿನ ಕಾಲುಡು ಯೋಚನೆ ಮಲ್ತೊಂಡಿ ಆಲೋಚನೆ ಬಿಡೊಂಡಿ ಆ ಎನ್ನ ಹಿರಿಯರು ಬಾಳು ಬದುಕುಂಚಿತ್ತಿನ ಕಾಲುಡು ಸತ್ಯ ಪಾರೊಂದಿತ್ತಂಡು ಧರ್ಮನಿಗೆ ತೊಂದಿತ್ತಂಡು ಎನ ಕಾಲ ಗುಂಜಿ ದಾಂತೆ ಪೋಂಡತ ಪಂಡಿಡು ಕಡೆ ಕನ್ನಡಿ ಕೊಡಿದುಕ್ಕೊನು ಜಪುಡ ಒಂದು ಅರೆಬಾವಿ ಪತ್ತೊಂಜಿ ಬೈದೆರನು ಒಡಗೂಡೊಂದು ತೆನ್ಕಾಯಿ ಕೊಂಗಡ ದೇಶ ಕುಂಟಾಲ ತಂತ್ರನ ಚವಾಡಿಗೆ ಬತ್ತುಂತುಂಚಿತ್ತನ ಕಾಲ ಯಾಪಲ ಬರಂದಿನ ಇನಿದಾನೆ ಬತ್ತ ಕಾಂತೋ ಬಂಡದು ಕುಂಟಾಲ ತಂತ್ರಿಲೆ ಕೆನ್ನಂಚಿತ್ತನ ಪೊರ್ತು ತಂತ್ರಿಲೆ ಎಂಕಲ ಊರುಡು ಆಲ್ರೆಜ್ಜಿ ಬಾಲ್ರೆಜ್ಜಿ ಕಲ್ವೇರ್ನ ಕಟುಕಪಟ್ಟ ಹೆಚ್ಚಾದು ಪೋಂಡು ಪಚ್ಚ ಬಗೆಲ್ಡೆ ಮಾನವತಿ ಪೊಣ್ಣುಲ್ನ ಮಾನನೇ ಹರಣ ಪಿಂಚಿತ್ತನ ಕಾಲಬತ್ತನ ತಂತ್ರಿಲೆ ಇರೆಬೂಡುಡು ಕಲ್ವೇರಿನ ಪತ್ತುನ ಶಕ್ತಿಲುಂಡ ತೇಟೊಂಜಂಕ್ ಒಚ್ಚಿದು ಕೊರುವರ ಪಂಡದಿ ಕೆನ್ನಂಚಿತ್ತನ ಪೊರ್ತು ಓಭೂತ ಬೋಡು ಕಾಂತೋ ನಿಕ್ ಮಲೆಭೂತ ಮೈಸಂದಾಯನ ಪಿಲಿಭೂತ ಪಿಲ್ಚಂಡಿಯ ನಾಲ್ಕೈತ ಸತ್ಯ ಬೋಡ ಆಜಿಕೈತ ಶಕ್ತಿ ಬೋಡ ಓ ಬೋಡು ಕಾಂತೋ ಪಂಡದಿ ಕೆನ್ನಂಚಿತ್ತನ ಪೊರ್ತು ಕೊರ್ಪರಂದಾಂಡ ಯಾನು ಪತ್ತೋ ಪಿನಿ ಪಂಡದ ಅಂಡ ಕಪ್ಪು ಮೋನೆ ಗುಂಜಿ ಬೊಲ್ದು ಬೊಟ್ಟ ಪಾಡ್ನ ಸತ್ಯನುಂಜಂಕ್ ಒಚ್ಚಿದು ಕೊರುವರ ಪಂಡದಿ ಕೆನ್ನಂಚಿತ್ತನ ಪೊರ್ತು ಕಾಂತೋ ವಾಭೂತನ ಅಂಡಲಾಕೇನು ಅಲೆನು ಮಾತ್ರ ಕೆನಡ ಅಲೆನು ಕೇನಿನಾಯನ ತುಯಿನಾಯನ ಕಣ್ಣು ಪೊಟ್ಟಾದವು ಹಾಂಕಾರಡು ಪಾರ್ವೆಂದು ಪಾರ್ನಾಯನ ಕಾರು ತುಂಡಾದವು ಪಾರ್ನಾಯನ ನಾಲೈ ಮಗರಂದು ಅಂಚಿತ್ತಿನಾಯನ ಅಂಚಿತ್ತಿನ ಸತ್ಯನು ಕೊನದು ನಿಕ್ಕ ಆಲೆರೆ ಸಾಧ್ಯನ ಪಂಡದಿ ಕೆನ್ನಂಚಿತ್ತಿನ ಪೊರ್ತು ಕೊರ್ಪರಂದ ಯಾನು ಕೊಂಡು ಬೋಪಿನಿ ಬಂಡದ ಅಂಡ ಅವೇ ಸತ್ಯನು ಪಂಡದು ಹಠ ಕಟ್ಟದು ಜಲಪತ್ತು ಕೊರ್ಕುಡು ಕೊರಂದಿ ಬೂತನು ಕೊರಡು ಬಂಡದ ಅಂಡ ಈ ದೇಶ ಸುತ್ತೊಡು ಭಾಷೆ ಕಲ್ಪೊಡೊಂದು ಬಂಡಿರಿ ಕಾಂತು ಬೈದೆ ಗೆಂತು ಮುಪ್ಪದಿನ ಪೋಡಾಂದ ದೇಶ ತಿರ್ಗದು ಭಾಷೆ ಕಲ್ತೊಂದು ಇರುವರ ಕುಂಟಾಲ ತಂತ್ರನ ಚವಾಡಿಗೆ ಬರ್ತದೆ ಯಾನು ಬೈಕಿನ ಬೂತನ ಎಂಕ ಕೊರ್ಲೆಯಿಂದ ಪನ್ನಗ ಆಟಿಡು ಅಂಗಾರೆ ಪೋಪಿನ ಬುಧವಾರ ದಿನ ತಾನಿ ವರ್ಕಂಡ ಬಜ್ಜೇಡು ಮುಕ್ಕನ್ನ ತಾರಾಯಿಡು ವರ್ಂಬ ತುಂಬೆದ ಪೂಟು ಗಂಧದ ಗುಳಿಗೆಡು ಬಂಗಾರದ ಕೊರಡಾದ ನಿನ್ನ ಕಾಂತು ಬೈದರ್ನ ಸೆರಂಗಗೂ ಒಚ್ಚಿದು ಕೊರೆಂಡಿ ನನ್ನ ತೆನ್ಕಾಯಿ ರಾಜ್ಯ ಬುಡೊಂಡ ಬಡಕಾಯಿ ರಾಜ್ಯ ಪಸೊಂಡ ನಂಬುದು ಆಜಿ ಮೂಜಿ ದಿನ ಕರಿಯೋಡ ಅಂಡ ಕಲ್ವೇರಿನ ಪತದು ಕೊರಿಯ ಅಧರ್ಮನು ತರ್ತ ಧರ್ಮನು ವರ್ತ ಕಾಂತು ಬೈದನ ಧರ್ಮ ಸಿಂಹಾಸನಡಿ ಮಾಯ ವಿಜೃಂಭಣೆ ಮೆರೆಂದು ಬರ್ಪಿಂಚಿತ್ತನ ಕಾಲ ದೂರನು ದುರ್ಜನ ಕೊರಿಯರಿ ಕಾಂತು ಬೈದೆ ಒಲ್ಲ ಒಲ್ತೊಟ್ಟೊಂಜಿ ಕಾಟು ಬೂತನು ಕೊನತೆಂಕಲಿ ಆಲ್ರೆಜ್ಜಿ ಬಾಲ್ರೆಜ್ಜಿ ಕಂಡೊಡು ಕಾಟ ಇಲ್ಲಡು ಮುರಿಯ ದೀಪಿನ ತಿಥಿ ಬೈದನ ಸ್ವಾಮಿ ಪಂಡದು ದೊಡ್ಡಣ್ಣ ಸೇಮಿಗೇರಿಗೆ ದೂರಚಿತ್ತನ ಕಾಲ ಲೆಬುಡಾಯಿರ ರಸ್ತಾನದ ಕಟ್ಟೆಗೆ ಒಂಜ ನಮ್ಮುದಿನ ಬೂತನು ಕುಡ್ಲ ಐದಿನ ಸುಂತಲ್ಲಾಡಿ ಇರುವೈಲಿ ಇರಂದಾಲ ಪಟ್ಟನು ಕುಡ್ಲ ಪನ್ಪಿಂಚಿತ್ತನ ಅಪ್ಪಣೆ ಅರಸುಳ್ಳ ಬರ್ಪುಂಚಿತ್ತನ ಕಾಲ ಊರು ನಾಂಡಲ ಬುಡುವೆ ಸ್ವಾಮಿ
ಇಲ್ಲನಂಡಲ ಬುಡುವೆ ಎನ್ನ ಅಪ್ಪೆಲಕ್ಕತ್ತಿನ ಸತ್ಯನು ಮಾತ್ರ ಬುಡೆಯ ಪಂಡದ ಕಡೆ ಕನ್ನಡಿ ಕೊಡಿದುಕ್ಕನು ಜಪುಡ ಒಂದು ನಿನ್ನ ಮನೆ ಮಂಚಾವನು ತರೆಟು ತುಂಬೊಂದು ಸಿಕಾಯಿ ಗುಂಡಿ ಕಡತದ ನಡುತುತೆಗೆ ಬರ್ಪಿಂಚಿತ್ತಿನ ಪುರ್ತುಡಂಜಿ ಬಾತ್ಯರನು ಪನ್ನುಂಡಿ ನಿನ್ನ ನಮ್ಮಿನೈಕ್ ಎಂಕ್ ದಿಕ್ಕು ದೇಶ ತಾಂತಿಲಕ ಮಲ್ತ ತಂದು ಪನ್ನಗ 7 ವರ್ಷದ ಪೊಣ್ಣುಬಾಲದ ಉರ್ವಾದ ಹೇಗೆ ಧೈರ್ಯದ ನುಡಿನು ಕೊರೊಂಡ ಕಟಮಾರರ ಮನೆಗೆ ಪೊಕ್ಕೊಂಡ ಪಟ್ಟದಾನೆಗೆ ಮರಳು ಪತ್ತ ಉಂಡ ತೊಟ್ಟಿಲ್ದಿತ್ತಿನ ಶಿಶುಬಾಲೆಗೆ ಪಾರ ಪಾಡೊಂಡ ಕಿದೆದಿತ್ತಿನ ಗಿದ್ದೆರ ಮೇಲೆಗೆ ನೊರೆಕಕ್ಕ ಉಂಡ ನೋಟ ನಿಮಿತ್ತೊಡೆ ತೂಪಿಂಚಿತ್ತನ ಪೊಟ್ಟು ಧೀರಾಶಿಡೆ ತೋಜಿ ಬರ್ಪುಡು ಕಾಂತು ಬೈದೆ ನಮ್ಮುದಿನಂಚಿತ್ತನ ಮಾಮಲ್ಲಮಾಯ ಮುನಿದೊಲು ಪನ್ಪಿಂಚಿತ್ತನ ತೀರ್ಮಾನ ಕಾಂತು ಬೈದನೆ ಪಿರಲೆ ಪುಡಾದ ಆಯನ ಪುದರ್ಡು ಭೂಮಿದ ಬುಡುನು ಉತ್ತರಂಬಲಿ ಬುಡುಗೊರಿಯರನ್ನಾಂಡ ಘೋರ ರೂಪೊಡೆತ್ತನ ಶಕ್ತಿಯನ್ನು ಶಾಂತ ರೂಪಗೂ ಬರುವೆ ಪನ್ಪಿಂಚಿತ್ತನ ಬಲುಭಾಷೆನ ಆಕಾಲಗೂ ಕೊರ್ನಂಚಿತ್ತನ ಮಾಯ ನನಾ ಕಾಂತು ಬೈದ ನಿಕ್ಕಾಂಡ ಕುಳಿದು ಪಟ್ಟ ಎಂಕಾಂಡ ನಡತು ಪಟ್ಟ ಪನ್ಪಿಂಚಿತ್ತನ ತೀರ್ಮಾನನು ಮಲ್ತೊಂದು ಕಟ್ಟೆರ್ದು ಕಟ್ಟೆ ಗಡುರ್ದು ಗಡು ರಾಜ್ಯೋರ್ದು ರಾಜ್ಯ ಜತ್ತು ಬಿದಡೊಂದು ಬಂದಾಗ ಯಾವ ರಾಯನ ಕಾಲು ಈ ಸಂಸಾರದ ಭಕ್ತಿಗೆ ಮೆಚ್ಚಿದೆ ದೀತನ ದೃಷ್ಟಿ ಊರ್ಧನಂಗುಷ್ಟ ಅರದನ ಜಡೆ ಪನ್ಪಿಂಚಿತ್ತನ ಲೆಕ್ಕಾಚಾರಿಕಲೆ ಮನುಷ್ಯ ಮಾತ್ರ ಮದಿಪೆರ ಸಾಧ್ಯಪ್ಪೆ ದಾನೇ ಈ ಪೊರ್ತುಡು ಅಹಂಕಾರುಡಾವುಡು ಆಡಂಬರವಾಡು ಕೊರ್ಪಿಂಚಿತ್ತನ ಸೇವೆತ್ತು ಎಂಕಲ ಸಂಸಾರನು ಬೊಲ್ಪುಡು ಪಾಡಿನಂಚಿತ್ತಿನ ಸತ್ಯಲು ಗುಂಜಿ ಬೊಲ್ಪುದ ಸೇವೆನು ಕುರುಡು ಪನ್ಪಿಂಚಿದ ನಿನ್ನೇಡು ಭಯಭಕ್ತಿಡು ಕೊರ್ನಂಚಿತ್ತಿನ ಸೇವೆ ಆನಿಲೇಟೇ ಬೋಡಾದು ಇನಿಕು ತೋಪಾದನ ದಿನಮಾನ ಮಲ್ಪಾದನ ಮನ್ನಾ ಮೂರ್ತ ಪಾಡಾದನ ಗಜಗಂಬ ಏರಾದನ ಚಪ್ಪರದೊಂಪ ಗುತ್ತಾದನ ಮತ್ತರ್ನೆ ಕೆರ್ಪಾದನ ಮೊಗಮೂರ್ತಿ ದೀಪಾದನ ಪುತ್ತೆ ಬಲಸಾದನ ಪಂಚಬನಿಯಾರ ಕಟ್ಟಾದನ ಬಲ್ಲೊಲಿ ದೀಪಾದನ ಬಲಿಮುತ್ರ ಈ ಪೊತ್ತುಡು ಹಿರಿಯಕ್ಕಲು ಮಲ್ತಿಂಚಿತ್ತಿನ ಕಟ್ಟು ಬಲ್ಲಾಕ್ಕಲು ಮಲ್ತಿಂಚಿತ್ತಿನ ನೀತಿ ಅನಾದಿ ಕಾಲದ ಕಟ್ಟು ನಮ್ಮವು ಪೂರ್ವ ಕಾಲದ ಪದ್ಧತಿ ಭೂತಾಳ ಪಾಂಡ್ಯದ ನಿರ್ಧಾರ ತುಳುವನಾಡು ಪರಶುರಾಮ ಸೃಷ್ಟಿಡು ದೇವರಿಗೆ 2 ಕೋಡಿ ಕಟ್ಟೆದ ಪೂಜೆ ನಾಗಗಾಪುಣು ನಾಗಮಂಡಲ ಬ್ರಹ್ಮಗಾಪುಣು ಬ್ರಹ್ಮಮಂಡಲ ನಾಂಡ ನಿಗಲಂಚಿತ್ತಿನ ಮಾಮಲ್ಲ ಶಕ್ತಿಲಿಗೆ ಗಿಂಡದ ಪೇರು ಸಿರಿಸಿಂಗಾರದ ಸೇವೆನೇ ಪಂಪು 9 ಕಟ್ಟುಪಾಡು ಆನಿಲೇಟೆ ಬೋಡಾದು ಚಾಕ್ರದ ಸಂಸಾರನು ತಾವುಡು ರಾಜಸ್ಥಾನುಗಳೆಪ್ಪಾದು ಕೊರ್ಪ ಲಪ್ಪ ಹಂಚಿತ್ತಿನ ಪಡಿಯರಿ ಕೊರ್ಪ ಹಂಚಿತ್ತಿನ ಎಣ್ಣೆಬೂಲ್ಯ ಸ್ವಾಮಿ ನೀರನೇ ಜಲಕಮಲ್ಪಾದು ಮೈಲೇನ ಮಾಪಾದು ಮಡಿನ ತುತ್ತಾದಿಗಳ ತುಂಬ ದಿಕ್ಕಡು ಉಂತ ಹಂಚಿತ್ತಿನ ವೇಲಾಗರನಿಗೆ ನಿರ್ಣಯದ ಪಾಲು ಕೊರ್ಪ ಹಂಚಿತ್ತಿನ ಸೇವೆಡು ಅನೇಕ ದರದ ಹೆಚ್ಚಿ ಕಮ್ಮಿ ಏರ್ಕೆ ಜಪ್ಪಲ್ಲಿ ತಪ್ಪು ದೋಷ ವಿಷಮೃತದ ಪಾಲು ಪೆರೆಯವು ಹೆಚ್ಚಿ ಕಮ್ಮಿತ್ತಿನ ಸರಿಕೆ ಮಲ್ತನೋಡು ತಪ್ಪು ದೋಷತ್ತಿನ ದೂರದೀಪಾವನ್ನೋಡು ವಿಷತ್ತಿನ ಗರುಡಬಾಯಿಗೆ ಪಾಡೋಡು ಕಾಲುಗೆಂಕರ ಹಿರಿಯ ಬಾರಿ ಕರ್ತವ್ಯ ಗುಂಜೆದ ಬಿಡುದು ಭಾಷೆಯನ್ನು ಕೊರ್ತಾ ಓ ಕಾಲುಗು ಪತ್ತಪ್ಪ ಜೋಕುನಿಗೆ ದತ್ತ ಬಲ ತುಡುಂದದ ನಟ್ಟಕೈನ ಜೋಡಣೆ ಮತ್ತು ಸ್ವಾಮಿ ಪನ್ಪಿನ ಭಯಭಕ್ತಿ ಪುಂಚದ ಮಣ್ಣಿಡೆ ಕಲ್ಲೆಪ್ಪುವರ ಆ ಕಾಲುಗು ಪುಂಚನು ಬಿಡುಪೆ ಜಿಡನರಪ್ಪ ರಾಜ್ಯದ ಕಲಕ ಮನಿತ ರೂಪಡು ಬರ್ತೊಂದು ಬರ್ಪೆ ಪನ್ಪಿಂಚಿತ್ರ ನಿರ್ಣಯ ಈ ಪುರ್ತೂರು ಗ್ರಾಮ ದೇವರನ್ನ ಪಾದನು ಬತ್ತಲ ಸೀಮದೇವರನ್ನ ಬಲಾಬಲಿಕೆಯನ್ನು ಬತ್ತೊನ್ನ ಇನ್ನ ಮೂಲ ಸ್ಥಾನದ ರಾಪುನು ಬತ್ತಲ ಆಕಾಶ ಬುಡ್ಲ ಭೂಮಂಡಲಡವನ್ನ ಭೂಮಂಡಲ ಬುಡ್ಲ ಇನ್ನ ಪಡಲಿಡಾಲ ಇನ್ನ ಪಡಲಿ ಬುಡ್ಲ ಒಂದು ಶುಭ ಮುಹೂರ್ತ ಶುಭ ವೇಳ ಆಗಲಿಗೆ ಎಂದು ಪನ್ಪಾದು